ಕಾರ್ಯಕ್ರಮನ ನಿಟ್ಟಿಡು ಹಿರಿಯರಾಯಿನಂಚಿನ ಹಿರಿಯ ರಾಜಕಾರಣಿಯಾದ ರಾಜಕೀಯ ಕ್ಷೇತ್ರಡು ಮಾತ್ರ ತಂದೆ ಧಾರ್ಮಿಕ ಕ್ಷೇತ್ರಡ್ಲ ತನ್ನನೇ ಆಯ್ನಂಚಿನ ವಿಶೇಷ ಛಾಪುನು ಮೂಡಾಯಿಸಿದ ನಂತರ ಹಿರಿಯರು ಜನಾರ್ದನ ಪೂಜಾರಿನ ಕೊರ್ನಂಚಿನ ಒಂಜಿ ಸಹಕಾರದ ಮದಿಪುಡು ಹಿರಿಯರ್ನ ಮದಿಪುಡು ದುಂಬತ್ತಪ್ಪೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ಗುರು ಆದಿಶ್ವನು ತನ್ನ ಜೀವನಡು ತತ್ವಲಿನು ದಿ ಒಂದು ಗುರು ಬೆಳದಿಂಗಳು ಪಂಪಿನಂಚಿನ ಸಂಸ್ಥೆದಡಿಟ್ಟು ಅವೇತೋ ಜನಕ್ಲೆಗ್ ಕೋವಿಡ್ದ ಪೊರ್ತುಡು ನೊಪ್ಪು ಇಜ್ಜಂದಿನಕ್ಲೆಗ್ ನೊಪ್ಪುನು ಕೊರದು ಅಕ್ಲಿನ ಬಡವನು ಮಾಚಾದು ಅಕ್ಲೆಗ್ ಬೋಡತ್ತಿನ ಸವಲತ್ತಲಿನ ಒಪ್ಪ್ಯಾಪದು ಅನೇಕ ಸಂತ್ರಸ್ತರಿಗೆ ದಾದಿ ದೀಪ ಆಯ್ನಾರು ಇವೆರಡು ತೂನಗನೆ ಖುಷಿ ಆಗ್ತದೆ ದಾಯ್ಪಣ್ಣೆಲ್ಲ ಸದಾ ಬೆನ್ನ ತೆಲಿಕೆ ಮಾಚಂದಿನ ರೂಪ ಅಂಚಾದ ಜಕ್ಕ ಜವಣರಿಗೆ ಮಾತ್ರ ಅರ್ಥಕ್ಕೆ ಇನ್ನ ಜೋಕ್ಲೆಗ್ಲ ಇವೆರಡು ತೂಂಡ ಭಾರಿ ಖುಷಿ ಹಾಕೊಂಡು ಅಂಚಿನ ಒಂದು ತೆಲಿಕೆ ದೊಟ್ಟಗೂ ಸದಾ ಕಾಲಲ್ಲ ಚಿರ ನೀವು ಯೌವನ ರೂಪಡು ನಂಕ ಮಾತ ಆದರ್ಶ ಪ್ರಿಯರಾದ ಪುನಂಚಿನ ಶ್ರೀಯುತ ಪದ್ಮರಾಜ್ ಸೇನ್ ಆರ್ಲ ನಮ್ಮೊಟ್ಟಗೂ ಮಲ್ಲ ಬಿನ್ನೆರಾದ ಈ ವಿತ್ತ ಚಾವಡಿಗೆ ಬರೋಲ್ಲಿ ಅಂಚಾದ ಆಕೆನ ಮಾತೆಲ್ಲ ಒಟ್ಟು ಸೇರ್ಪ ಒಂದು ನಮ್ಮ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ದ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರು ಆಗ್ಲೇನ ಲೆತ್ತೊಂದು ಬರೋಡು ಬಂದು ಕೇನೋತೊಂದಲ್ಲ ಭಿನ್ನ ಮಲ್ತೊಂದಲ್ಲ ಸೊರಾಯಿನ ಕೈತಾಟಿ ಬರಡು ಬಂದಲೆ ಅಂಚನೆ ಮೊಕ್ಲೆನ ಒಟ್ಟುಗು ಇನ್ನಿತ ಮುದ್ದು ಪುಟ್ಟಾಣಿಲೆನ ಮುದ್ದು ತೆಲಿಕೆದ ಒಟ್ಟೊಟ್ಟುಗು ಬಾಲ ಲೀಲೆಲ್ಲ ತೀರ್ಪುಗಾರನ ರೂಪುಡು ನಂಕ ಕೊರಿಯರ ಉಲ್ಲೆರು ಡಾಕ್ಟರ್ ಶೈಲಾ ಬೊಕ್ಕ ದೀಕ್ಷಿತಾ ಅಂಚನೆ ಈಶ್ವರಿ ದೈಮಂತದ ನಿಖಲು ಮೂಜಿ ತೀರ್ಥನ ತೀರ್ಪುಗಾರೆಲ್ಲ ಮಿತ್ತ ಚಾವಡಿಗೆ ಬತ್ತದ ಎಂಟ್ರೊಟ್ಟಿಗೆ ಸೇರೋಡು ಬಂದಕ್ಕೇನೊಂದಿಲ್ಲ ಪೊರ್ಲ ಪೊಲಿಕೆದ ದೀವಿಗೆನ ಅರಲ್ಪಾಯರ ಅಂಚನೆ ಸಹಕಾರದ ರೂಪಡು ಈ ಒಂಜಿ ಸಾಂಸ್ಕೃತಿಕ ಕಜ್ಜಿನ ಅರ್ಚನೆ ಮಾಡ್ತಿರಂಚಿನ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ದ ಗುರ್ಕಾರರು ಶ್ರೀಯುತ ಚಂದ್ರಕಾಂತ್ ಇವೆಲ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದಕ್ಕೇನೊಂದಿಲ್ಲ ಆತೆಯ ತಂದೆ ಈ ಒಂಜಿ ಅದ್ಭುತ ಕಾರ್ಯಕ್ರಮನು 25ನೇ ವರ್ಷದ ಕಜ್ಜೆಯಾದ ಅದ್ಭುತವಾದ ಅಂಬೇಡ್ಕರ್ದ ಈ ಮೈದಾನಡು ಅಟ್ಟಣೆ ಮಲ್ಪೆರೆ ಸಹಕಾರ ಕೊಡ್ಚಿನಂಚಿನ ಸಾಂಸ್ಕೃತಿಕ ಟ್ರಸ್ಟ್ದ ಪ್ರತಿ ಊರಿ ಪದಾಧಿಕಾರಿಲ್ಲ ಕಾರ್ಯದರ್ಶಿಯಾದಿಪ್ಪು ಕೋಶಾಧಿಕಾರಿಯಾದಿಪ್ಪು ಪ್ರತಿ ಊರಿ ಸದಸ್ಯರೆಲ್ಲ ಮಿತ್ತ ಚಾವಡಿಗೆ ಬದ್ದದ ಈ ಪೊರ್ಲ ಪೊಲಿಕೆದ ತುಡರ ಅರಲ್ಪಾವನೆ ಕಾರ್ಯಕ್ರಮಕ್ಕೂ ಸೇರ್ಪಾಡಿಗೊಳ್ ಒಟ್ಟ ಅವಡು ಬಂದು ಯಾನಕ್ಕೇನೋದಿಲ್ಲ ಬಂಧುಗಳೇ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ ರಿಜಿಸ್ಟ್ರೇಡ್ ತೊಕ್ಕೋಟು ಇದೀಗ 2023ನೇ ಕಾರ್ಯಕ್ರಮ ಅಂದರೆ 26ನೇ ವರ್ಷದ ಅದ್ಭುತವಾದ ಮುದ್ದು ಕೃಷ್ಣ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾಗ್ತಾ ಇದೆ. ಈ ಕ್ಷಣಗಳಿಗೆ ಮುಂಚಿತವಾಗಿ ಭಜನಾ ಕಾರ್ಯಕ್ರಮವನ್ನು ಅದ್ಭುತವಾಗಿ ನಡೆಸಿಕೊಟ್ಟಂತಹ ನಮ್ಮ ತಂಡದ ಸದಸ್ಯರಾದಂತಹ ಅಧ್ಯಕ್ಷರಾದಂತಹ ಶ್ರೀಯುತ ಮಹಾಬ ಅವರಿಗೆ ನಮ್ಮ ಭಗವತಿ ಕ್ಷೇತ್ರದ ಅರ್ಚಕರಾದಂತಹ ಬಾಲುಕಾರಣ ಅವರು ಸ್ಮರಣಿಕೆಯನ್ನ ನೀಡಿ ಮೊದಲಾಗಿ ಅವರನ್ನ ಕಾರ್ಯಕ್ರಮದಲ್ಲಿ ಅಭಿನಂದಿಸಬೇಕಾಗಿ ಕೇಳ್ಕೊಳ್ತಿದ್ದೇನೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾಗಲೆಂಬಂತೆ ಬಂದಂತಹ ಮುದ್ದು ಪುಟಾಣಿಗಳು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಬಂದಂತಹ ಎಲ್ಲ ಮುದ್ದು ಪುಟಾಣಿಗಳು ಅಪ್ಪೆ ಯಶೋದಿನ ನಾಡೋದು ಒಂದು ಪಿರವು ಬಲ್ತಡು ನನ್ನ ಬಾಕಿದ ನಮ್ಮ ಮುದ್ದು ಪುಟ್ಟಾಣಿಲು ಮುಲ್ಪ ಇತ್ತಂಡ ಈ ಕಾರ್ಯಕ್ರಮ ನನಾತ ರಂಗ ಏರೋಣ ಪಂಪು ನಾವು ಎಂಕಲ್ಲ ಒಂಜಿ ಆಶಯ ಅಂಚಾದ ಆಹಾ ಇದುವೇ ಮುದ್ದು ಕೃಷ್ಣದ ವಿಶೇಷ ಅದು ಮನೋಲಿ ಪ್ರತಿ ವರ್ಷದ ಕಿನ್ಯ ಜೋಕುಲ್ನ ಕೈಟೆ ಈ ಮುದ್ದು ಕೃಷ್ಣದ ಉದಿಪನದ ಕಾರ್ಯಕ್ರಮನ ನಡಪಾದ 25ನೇ ವರ್ಷಕ್ಕೂ ಪೆಜ್ಜದಿ ಒಂದೊಲೆರು ಅಪ್ಪೆ ಯಶೋದೆ ಕೈತಲಿತ್ತಂದ ನನಾತ ಎಡ್ಡೆ ಜೋಕುಲು ಹಠ ಮಾಡ್ಪೂಜ ಓಕೆ ನಮ್ಮ ಬಾಲುಕಾರ್ನವೇ ದಯಮತ್ತದ ನಮ್ಮ ಭಜನಾ ತಂಡದ ಗುರ್ಕಾರರಿಗೆ ಶಾಲೆ ಅಕ್ರೇನು ಮಾನಾದಿಗೆ ಮಲ್ಪು ನೆಡ್ದು ತುಂಬು ವೇದಿಕೆದ ಪೊರ್ಲು ತುಡರ ಅರಲ್ಪಾವನತ ಒಟ್ಟಿಗೆ ಸುರು ಮಲ್ಪುಗಾಂಡು ಅಂಚಾದ ನಮ್ಮ ಅತಿಥಿಲ್ನ ಉದಿಪನದ್ದು ತುಂಬು ಈ ಕಾರ್ಯಕ್ರಮಕ್ಕೂ ನಮ್ಮ ತಂಡದ ಸದಸ್ಯರಾಯನಂಚಿನ ಪದ್ಮನಾಭರು ಪ್ರತಿ ಒಂಜಿ ಕಾರ್ಯಕ್ರಮದ ಯಶಸ್ಸಾವುಂಡ ಭಗವಂತನ ಆಶೀರ್ವಾದ ಮುಖ್ಯ ಅಂತ ಪನ್ಪಿರ ಅವೇ ನಿಟ್ಟಿಡು ಭಗವಂತನ ಪ್ರಾರ್ಥನೆದ ಒಟ್ಟೊಟ್ಟಿಗೂ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪುಗ ಸದಸ್ಯರಾಯಂಚಿನ ಪದ್ಮನಾಭ ಇವೆರಡು ಇತ್ತ ಪ್ರಾರ್ಥನೆ ಮದಿಪುಡು ಕಾರ್ಯಕ್ರಮ ಶುರುವಾಯ್ಲಿಕ್ಕನೆ ಇತ್ತ ನಮ್ಮ ಈ ಕಾರ್ಯಕ್ರಮಡು ಯುವಕಿಯರ್ನ ಕಣ್ಮನಿ ಸದಾ ತೆಲಿಕೆದ ಬೊಲ್ಲಿಯಾದ ಜನಾರ್ದನ ಪೂಜಾರ್ಲೆನ ಹಿರಿಯನ ಸಹಕಾರಡು ಗುರುವೆರ್ನ ಆಶೀರ್ವಾದಗಳು ತತ್ವ ಆದರ್ಶನೆಂದು ಪರಿಸಾವಂದಪ್ಪನ ಶ್ರೀಯುತ ಪದ್ಮರಾಜ್ ಬೆನ್ನ ದಿವ್ಯ ಹಸ್ತಡು ಅಂಚನೆ ಭಗವತಿ ಅಪ್ಪನ ಆರಾಧಿಕೆರಾದಿಪ್ಪುನಂಚಿನ ಶ್ರೀಯುತ ಬಾದು ಕಾರಣವೇದು ತನ್ನ ಪುಟಾಣಿನ ಮತ್ತು ಪುಟಾಣಿನ ಉಪಸ್ಥಿತಿಗೆ ಅತಿಥಿಗಳು ತೊಡರ ಅರ್ಲಾವುಗಳು
ಆಗದಿ ಒಂದು ಜನಾರ್ದನ ಪೂಜಾರ್ಲಿನ ಹಿರಿಯರ್ನ ಆಶೀರ್ವಾದನ ತುಂಬತ್ತಲ್ಲಿ ಒಂದು ಆರ್ನ ತಾದಡಿ ನಡಪುಡು ಪಂಪಿನ ಉಮೇದುಡುಪ್ಪನ ಪದ್ಮರಾಜ್ ಆರ್ ನಮ್ಮ ಜಕ್ಕಚವಣಿರಿಗೆ ಅಂಚನೆ ಮುದ್ದು ಕೃಷ್ಣದ ಬಗೆಟ್ ಎರಡು ಮದಿಪುದ ಪಾತೆರ ಎನ್ನೇಳು ದೇವರನ್ನ ಪಾದಾರವಿಂದಕ್ಕೆ ನಮಸ್ಕಾರ ಮಾಡ್ಕೊಂಡು ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಅಂಚನೆ ಪರಿವಾರ ದೇವರು ಅಂಚನೆ ಇನ್ನ ಪ್ರೇರಣಾ ಶಕ್ತಿ ಏನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಾದಾರವಿಂದಕ್ಕೆ ನಮಸ್ಕಾರ ಮಾಡ್ಕೊಂಡು ಕೃಷ್ಣ ದೇವರಿಗೆ ಕೈ ಮುಗಿಯೊಂದು ಈ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ ರಿಜಿಸ್ಟರ್ ಕೊಟ್ಟು ನೆತ್ತ ಆಶ್ರಯ ನಡಪನಂಚಿನ 25ನೇ ವರ್ಷದ ಮುದ್ದು ಕೃಷ್ಣ 2023 ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿನ ಹಿರಿಯರಾಯನಂಚಿನ ಧಾರ್ಮಿಕ ಮುಖಂಡರಾಯನಂಚಿನ ಬಾಲರಾಮ್ನಡ್ರೆ ಅಂಚನೆ ಕಾಪಿಕಾಡ್ರೆ ಅಂಚನೆ ಈ ಸಾಂಸ್ಕೃತಿಕ ಟ್ರಸ್ಟ್ದ ಅಧ್ಯಕ್ಷರೇ ಪದಾಧಿಕಾರಿಗಳೇ ವೇದಿಕೆದ ತುಂಬುಪ್ಪುನ ಎನ್ನ ಪೂರ ಬಂಧುವೆ ಬಾರಿ ಒಂಜಿ ಪುಣ್ಯದ ದಿನ ಎನ್ನುವೇನೆ ದೇವರನ್ನು ಓಲ್ತು ಓಡುಕೆಂಡ ದೇವರ ಓಲುಪೇರು ಬಂಡ ಜೋಕಲ್ನ ದೇವರನ್ನ ಮತ್ತು ಓಡಿಗೆ ಈ ಜೋಕಲ್ನ ದೇವರನ್ನ ಒಟ್ಟಿಗೂ ಇನಿ ಒಂಜಿ ದೀಪ ಬೆಳಗರ ದಿಕ್ಕಿನ ಎನ್ನ ಜೀವನದ ಒಂಜಿ ಸೌಭಾಗ್ಯ ಅಂತ ಪಂಡು ಏನು ಪಂಡ್ರೆ ಇಷ್ಟಪಡೋದಿಲ್ಲ ಬಂದಲೇ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ ತೊಕ್ಕೊಟ್ಟು ಮಸ್ತ್ ವಿಚಾರಣೆ ನನ್ನ ಮೊಗಲ ಬಗ್ಗೆ ತೆರಿದೆ ನೀ ಖಾಲಿ ಅಷ್ಟಮಿ ದಪ್ಪಗ ಈ ಮುದ್ದು ಕೃಷ್ಣ ಸ್ಪರ್ಧೆ ಆಗುತ್ತಂದೆ ಆ ಕೃಷ್ಣದೇವರನ್ನ ಆದರ್ಶನನ್ನು ಮನಸ್ಸಿಡ್ದಿ ಒಂದು ಸಮಾಜಮುಖಿ ಕೆಲಸ ಮಲ್ತೊಂದು ಪರಂದುಪ್ಪುನ ಅತ್ಯಂತ ಶ್ಲಾಘನೀಯ ಬೆಲೆ ಅಂಚೆ ಐತೊಟ್ಟಿಗೂ ಇನ್ನು 26ನೇ ವರ್ಷದ ಈ ಮುದ್ದು ಕೃಷ್ಣ ಸ್ಪರ್ಧೆ ನಮ್ಮ ಮುಟ್ಟುಗೊಂದಿಲ್ಲ ಮಸ್ತ್ ಜೋಕ್ಲೆಕ್ಕೆ ಬಹುಶಃ ಇನ್ನು ಅಪ್ಪಮ್ಮನಗಲ ಆ ಜೋಕಲ್ನ ಪೊಪ್ಪಮ್ಮನಗಲ್ಲ ಮುಳುಪ್ಪರ್ಯಾವು ಮಸ್ತ್ ಖುಷಿ ಇಟ್ಟು ಭಯ ಭಕ್ತಿಡು ಶ್ರದ್ಧೆ ಆ ಜೋಕ್ಲೆಗೆ ಆ ಕೃಷ್ಣನ ಒಂದು ತುಂಟಾಟನ ಇಂಚಿನ ವಾವ ರೂಪಡು ಉಂಡು ಉಂದೇನೆ ಜನಕ್ಲೆಗೆ ನೆನಪು ಮಲ್ಪುನಂಚಿನ ರಾಯಪ್ಪಣ್ಣ ನಂಗೆ ಕೃಷ್ಣದೇವರ ಸರ್ವಶಕ್ತರಿಗೆ ನಂಗೆ ಮಾತರೆಗಳ ಗೊತ್ತುಂಟು ಅರೆಗೆ ಒಂದು ಭೂತಕಾಲದ ಬಗ್ಗೆ ಗೊತ್ತಿತ್ತಂದೆ ವರ್ತಮಾನ ಕಾಲದ ಬಗ್ಗೆ ಗೊತ್ತಿತ್ತಂದೆ ಭವಿಷ್ಯತ್ ಕಾಲದ ಪೂರ ಅರೆಗೆ ವಿಚಾರ ಪೂರ ತೆರೆದಿತ್ತಂದೆ ಅಂಡ ಆರ ಜೀವನದ ಅರೆಗೆ ಮಾತ ತೆರೆದಿತ್ತಲ್ಲ ಆರ ಅವೇನೇ ಅಂಚೆನೆ ಆವಡು ಪಂಡ ನಿರೀಕ್ಷಿಸದ ಅವೆಲ್ಲ ಮಲ್ಪೂಜೆ ಜೀವನ ಎಂಚೆ ಬರ್ತಂದೆ ಅವೇನ ಅಂಚೆ ಸ್ವೀಕಾರ ಮಾಡ್ತದೆ ನಮ್ಮ ನಡಪತ್ ತೋರಿಸ್ಪವ್ ಅಂಚಿನ ಒಂದು ಆದರ್ಶನು ನಂಗೆ ತೋರಿಸ್ಪದ್ ಕೊಡ್ತೇವೆ ಪಂತೇವೆ ಆ ಪ್ರಕಾರ ನಮ್ಮ ನಡಪೋಡು ಒಂದು ಜೀವನೋಡು ನಮ್ಮ ಮಸ್ತ್ ಮಲಮಲ್ಲ ನಮ್ಮ ಎನ್ನೊಂದು ಪೋರೆ ಬನ್ನಿ ಎಟ್ಟೆ ವಿಚಾರಗಳೇ ನಮ್ಮ ತೆರೆಯೋನೋಡು ನಮ್ಮ ಜೀವನೋಡು ಅಳವಡಿಸೋದು ಐತ ಮುಖಾಂತರ ಈ ಜಗತ್ತುಡುಪುನ ಈ ಜನಕ್ಲೆಗ್ ನಮ್ಮದು ಕಾಪನಂಚಿನ ಸಹಾಯವನ್ನು ಮಲ್ಪುನ ಒರಿ ಪ್ರೀತಿಡು ವಿಶ್ವಾಸಡು ಬಾಳನಂಚಿನೇನೆ ನಂಗೆ ಆ ಕೃಷ್ಣ ಪರಮಾತ್ಮನ ಒಂದು ಇತಿಹಾಸದನ್ನ ನಂಗೆ ಗೊತ್ತಾಪನ ಆ ಪ್ರಕಾರ ಇನಿ ಈ ಟ್ರಸ್ಟ್ಗಳು ಎಡ್ಡೆ ಬೇಲೆ ಅವೇನೇ ಆದರ್ಶದ ಇದು ಮಲ್ತೊಂದುಲ್ಲೇರೆ ಮಸ್ತ್ ಖುಷಿಯಂడి ನಿಗಳಿಗೆ ಮಾತ್ರೆಗಳ ಪರಮಾತ್ಮ ಕೃಷ್ಣದೇವರನ್ನ ಆಶೀರ್ವಾದ ನಂಗೆ ಮಾತ್ರೆಗಳ ಏಪಲ ಒಪ್ಪಡೆ ಈ ಒಂಜಿ ಮಾತ್ರೆಗಳ ಗೌರವಡು ಬಾಳು ನಂಚಿನ ಎಡ್ಡೆ ಮಾತ್ರೆಗಳ ಎಡ್ಡೆ ಬಯತೊಂದು ಮಾತ್ರೆಗಳ ಒಟ್ಟಾದ ಸರ್ವ ಜನಾಂಗದಲ್ಲ ಒಟ್ಟಾದ ಬಾಳು ನಂಚಿನ ಆ ಕೃಷ್ಣ ಪರಮಾತ್ಮನ ಸಂದೇಶ ಮಾತ್ರೆಗಳ ನಮ್ಮ ಉಪ್ಪಡೆ ಎಂದು ಪಣಂದು ಮಾತ್ರೆ ಹೆಂಗೆ ಮುಲಿನಿ ದೀಪ ಬತ್ತವರೇ ಅನುಮಲ್ತು ಕೊಡ್ನೆಂಚಿನ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ ನೆತ್ತ ಅಧ್ಯಕ್ಷರು ಪದಾಧಿಕಾರಿ ನಮಗೆ ವಿಶೇಷವಾದ ಕೊಡಂಜಿ ಪಾತ್ರ ಬಂದ ಕೃಷ್ಣ ದೇವರಿಗೆ ಈ ಗೆಳೆತನ ಬಣ್ಣ ಫ್ರೆಂಡ್ಶಿಪ್ ಅಂತಾರೆ ಅವು ಇಂಚಿನ ಬಣ್ಣ ಕೃಷ್ಣ ದೇವರ ನಮ್ಮ ತಿರಿಯೋಡಿಗೆ ವಾನಮನದ ಅರ್ನ ಫ್ರೆಂಡ್ಶಿಪ್ನ ಇಂಚಾರು ಒಂದು ಮಲ್ತೊಂತೇರಂದು ಸುಧಾಮ ನಮಕೆಯಿಂದ ಕೃಷ್ಣದೇವರನ್ನ ಒಂಜಿ ಎಡ್ಡೆ ದೋಸ್ತಿ ಬಾರಿ ಬಡತನ ಇತ್ತಿನಾರೆ ಕೃಷ್ಣದೇವರ ನಡೆ ಅದನ್ನ ಇಲ್ಲಡೆ ಅವರ ಪೋಡುಂದಾನಾಗ ದಾದಾಂಡಲ ಕೃಷ್ಣದೇವರ ನಡೆ ಪಥ ಪೋಡುಂದಾರಿಗೆ ಮನಸಾಪುನಿಗೆ ಅಂಡ ಪಥ ಪೋಪುನಂಚಿನ ಆಡ ಶಕ್ತಿ ಆಂಡ ದಾಲ ಇಜ್ಜಾಂಡೆ ಅಪಗ ಆರಿ ಕಾಲಿ ಒಂಜಿ ಪುಂಡಿ ಬಜಿಲ್ನ ಪತ್ತೊಂದು ಕೃಷ್ಣದೇವರ ನಡೆ ಪೋಪೆರಿಗೆ ಕೃಷ್ಣದೇವರ ಅಪಗ ನೆಂತುದು ಆರೆ ಆ ದಾಲ ಒಂದು ಮಲ್ ಪೂಜೆರೆ ಅಡೆ ಪೋದಾಯಿ ಬಕ್ಕ ಮೇರೆನೆ ಪೊರ್ಲುಡು ಸುಧಾಮನ ಕೃಷ್ಣದೇವರು ಸತ್ಕರಿಸವೆ ಅಪಗ ಈ ಸುಧಾಮನೆಗೆ ಒಂತೆ ಮುಜುಗರ ಹಾಕೊಂಡು ಯಾನಿಡೆ ಬಣ್ಣಗ ದಾಲ ಪತ್ತ ಬೈಜಿ ಒಂಜಿ ಬಜಿಲ್ ಪತ್ತ ಬೈದೆ ಕುಂದೇನಿ ಯಾನಿ ಎಂಚ ಕೋರ್ಪುಂಡು ಒಂದು
ನಾನು ದುಂಬೆ ಪಂಡಿತ್ ಲೆಕ್ಕನೆ ಕೃಷ್ಣದೇವರಿಗೆ ಇತಿಹಾಸಲ ಗೊತ್ತುಕೊಂಡು ವರ್ತಮಾನಲ ಭವಿಷ್ಯತ್ ಕಾಲಟ ಇಂಚಿನ ನಡಪುನೊಂದು ಗೊತ್ತುಕೊಂಡು ಆರೆ ಬಜಿಲ್ ಪಥ ಬರ್ತದಿನ ಮೇಲೆ ಗೊತ್ತುಕೊಂಡು ಆರಪ್ಪಗ ಮನ್ಪೇರು ಆರಕ್ಕೆ ಸುಧಾಮ ಕೊರ್ನಬುಟ್ಟ ಕಾಪೂಜೇರು ಆರೇ ಕೇಳುವರಿಗೆ ಇಂಕೊಂಚೂರು ಬಜಿಲ್ ಕೊಡಿತ್ತು ಕೊರ್ಲಾ ಪಂಡು ಒಂದು ನಿಜವಾಯಿನಂಚಿನ ಒಂಜಿ ಫ್ರೆಂಡ್ಶಿಪ್ ಆತ್ಮೀಯತೆ ಒಂದು ನಮ್ಮ ನಮ್ಮ ಮನಸ್ಸು ನಮ್ಮ ಜೀವನದ ಉಪ್ಪೋಡು ಏರೆಡಲ್ಲ ನಂಗೆ ಕಾಪುನಗ್ಲಿಂದ ಅದಾಂಡಲ ಎಡ್ಡೆ ಮಲ್ಪುಗ ಏರೆಗ್ಲ ಅನ್ಯಾಯ ಮಲ್ಪುನಂಚಿನ ದ್ವೇಷ ಮಲ್ಪುನಂಚಿನ ನಮ್ಮ ಜೀವನದ ಉಪ್ಪರೆ ಬಲ್ಲಿ ಪಂಡ್ಕೊಂಡು ಎತ್ತ ತಾತ್ಪರ್ಯ ಉದಯ ನಮ್ಮ ಮಾತೆಲ್ಲ ಮಲ್ಪುಗ ಬಂದು ಮಾತೆಲ್ಲ ಕುಡೋರ ಎಡ್ಡೆ ಪುನ್ ಬಯಸೊಂದು ಎನ್ನರೆಡ್ಡೆ ಪಾತ್ರೆನಂತ ಒಂದಿಲ್ಲ ಜೇಗು ಇರಿಗೋಡಲ್ ದಿಂಚಿದಿ ಸೊಲ್ಮೆನ ಸಂದೈತ ಮತ್ತೊಂದಿಲ್ಲ ಸರ್ ಸದಾಕಾಲ ಇನ್ನ ರಾಜಕೀಯ ಜೀವನಾದಿಪ್ಪು ಸಾಮಾಜಿಕ ಧಾರ್ಮಿಕ ಜೀವನಾದಿಪ್ಪು ಪೂರ್ಣ ಪೊಲಿಕೆಡೆ ನಡಪಡಪಂಡದು ಶ್ರೀ ಕೃಷ್ಣನ ಅನುಗ್ರಹ ಸದಾಕಾಲ ಉಪ್ಪಡಪಂಡದು ಮುದ್ದುಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ದ ಪರವಾಗಲ ಎಂಗ್ಲೇರೆಡೆ ಉಡಲ್ದಿಂಜಿ ಹಾರಿಕೆ ಮಲ್ತೊಂದಲ್ಲ ಕಾರ್ಯಕ್ರಮನ ದುಂಬರಿಸಾವುದು ಈ ದಿನೆಂಗೆನೆ ಭಜನಾ ಕಾರ್ಯಕ್ರಮನ ಭಾರಿ ಪೂರ್ಣುಡು ನಡಪಾದ ಕೊರ್ನಂಚಿನ ಅರ್ಥನಾರೀಶ್ವರ ಭಜನಾ ಮಂಡಳಿದ ಗುರ್ಕಾರ್ಯದ ಇಂಚಿನ ಶ್ರೀಯುತ ಮಹಾಬಲ್ ಎಂಬೆರಿಗ ನಮ್ಮ ಪದ್ಮರಾಜ್ ಆರ್ ಎಂಬೆರ ದಯಮಂತದ ನೆಂಪುದ ಕಾಣಿಕೆನ ಒಪ್ಪಿಯಾದ ಗೌರವಿ ಸಾವುಡು ಪಂಡದು ಕೇನೊಂದಲ್ಲ ಇಡೀ ತಂಡದ ಕೆಲವು ದಯಮಂತದ ಒಟ್ಟು ಸೇರ್ದು ಈ ನೆಂಪುದ ಕಾಣಿಕೆಯನ್ನು ಪಡಿವುಡು ಪಡೆದಕ್ಕೆ ಅನ್ನೋದಿಲ್ಲ ಬಂಧುಲೆ ಸಾಮಾಜಿಕ ಕ್ಷೇತ್ರ ಪನ್ನೆಂಡ ಸಮಾಜ ಸೇವೆ ನಿತ್ಯ ನಿರಂತರವಾದದಿ ಒಂದು ಧಾರ್ಮಿಕ ಕ್ಷೇತ್ರ ಪನ್ನೆಂಡ ಗುರುಕುಲೆನ ನಾರಾಯಣ ಗುರುಕುಲೆನ ಒಂಜಿ ತತ್ವ ಆದರ್ಶನ ತುಂಬತ್ತದಿ ಒಂದು ಸಮಾಜಮುಖಿ ಚಿಂತನೆಯ ನಡಪ ಒಂದು ಸಾಂಸ್ಕೃತಿಕವಾದಲ ಬೆರಿಬೊಟ್ಟೊಂದು ಚಕ್ಕ ಚವನೀರ್ನ ಸದಾ ಕಾಲ ತನ್ನ ತೆಲಿಕೆದ ಒಟ್ಟು ಸೇರ್ನ ಒಂಚಿನ ಒಂಚಿ ಕೃತಿ ಮಲ್ತೊಂದು ಪುನಂಚಿನ ಪದ್ಮರಾಜ್ ಆರ್ ಎಂಬೆರ್ನ ಈ ಕರ್ತವ್ಯಗೂ ನಿಜವಾಗ್ಲ ಮೆಚ್ಚುಗೆನ ಸೂಚಿಸಾವಡು ಬೆನ್ನ ಚಿಂತನೆದಾದ ಉಂಡವು ಪೂರ ಈಡೇರಿಸಡ ಪಡ್ಪಡದ ಎಂಕುಲ್ಲ ನಟ್ಟೊಂದು ಅರ್ಚಕರು ಭಗವತಿ ಕ್ಷೇತ್ರದ ಆರಾಧಿಕರಾದ ಪುನಂಚಿನ ಬಾಲು ಕಾರಣವೇರು ನಮ್ಮನ್ನು ಉದ್ದೇಶಿಸಾದ ಆಶೀರ್ವಾದ ರೆಡ್ ಪಾತ್ರ ಪರಿಸರದ ಆರಾಧನೆ ಪೂರ ಶಕ್ತಿಲಿಲ್ಲ ದುಂಬತ್ತದಿ ಒಂದು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಮನಸಾರೆ ಸುರಿತೊಂದು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯನು ಊರೊರ್ಮೆಗಳ ಪ್ರಸಾರಿಸೊಂದು ಪೂರ್ವರಿಗಳ ಶುಭಾಶಯ ಪರೊಂದು ಈ ನಿತ್ಯ ಮುದ್ದು ಕೃಷ್ಣ ಟ್ರಸ್ಟ್ ತೋಕೋಟ್ ರಿಜಿಸ್ಟ್ರೇಷನ್ ಮುಕುಲು ಮಲ್ಪನಂಚಿನ 21 ವರ್ಷ ಕರೆದು 26 ವರ್ಷಕ್ಕೆ ಪಾದನದಿ ಒಂದು ಈ ನಿತ್ಯದ ಪೂರ್ವಪೊಲಿಕದ ಒಂದು ಕಾರ್ಯಕ್ರಮ ಅಟೆಂಡ್ ಮಾಡ್ತದೆ ಈ ನಿತ್ಯ ಕಾರ್ಯಕ್ರಮನು ಉದಿಪಣ ಮಲ್ತಿನಂಚಿನ ಪದ್ಮರಾಜರು ಅಂಚನೆ ವೇದಿಕೆ ಪುಣ ಪೂರ ಗಣ್ಯರಿಗೆಲ್ಲ ಒಂದಿಸ ಒಂದು ಈ ನಿತ್ಯ ಪೂರ್ವಪೊಲಿಕದ ಕಾರ್ಯಕ್ರಮ ಈ ವೇದಿಕೆ ನಡಪೆರಂಡು ವೇದಿಕೆ ನಡಪುನಗ ಈ ಪೂರ್ವಪೊಲಿಕದ ಕಾರ್ಯಕ್ರಮ ನಮಕ ಕೃಷ್ಣನ ಪರಮಾತ್ಮನ ನಮ್ಮ ಮನಸಾರ ತುವಿಲಕ ಆ ಜೋಕಲ್ನ ಆ ಲೀಲಾ ವಿನೋದನ ತುನಗ ನಂಗೆ ಒಂದು ಖುಷಿ ಮುಂದೆದ ತಯಾರಿ ಆಯ್ತಾ ಅಪ್ಪೆಮ್ಮಗ ತೆರಿವು ಅಪ್ಪೆಮ್ಮನಕಲೆ ಮುಂದಕ್ಕೆ ಒಂಜಿ ತಿಂಗಳು ದುಂಬಿ ಆಯ್ತು ತಯಾರಿ ಆಪ್ಯಾರಿ ತಯಾರಿ ಆದ್ರೆ ಆ ಜೋಕುಲದ್ದು ಹೆಚ್ಚ ಆ ಅಪ್ಪೆಮ್ಮನಕಲ ಇತ್ತ ಬೇಲೆನ ಮಲ್ಪೇರಿ ಇನ್ನಿದ್ದ ಇನ್ನು ಬಯ್ಯ ಮಟ್ಟ ನೋಡ್ಬೋದು ಕಾರ್ಯಕ್ರಮ ಆ ಜೋಕಲ್ ಹಿಡಿದ ಹೆಚ್ಚ ಆ ಅಪ್ಪೆಮ್ಮನಕಲು ಅಕಲ್ ನಳಿಪುನಾಗ ಅಕಲ್ ನಲ್ತೊಂದಪ್ಪೇರಿ ಅಕಲೊಟ್ಟಿಗೆ ಅಕಲ್ಲ ಬೆರೆಸದೆ ಇನ್ನಿದ್ದ ಕಾರ್ಯಕ್ರಮ ಪೂರೆಲ್ಲ ಭಾಗವಹಿಸ್ಬೇರಿ ಆವಡು ನಮಕ್ ಮಾತೆಲ್ಲ ಆ ಶ್ರೀಕೃಷ್ಣ ಪರಮಾತ್ಮೆ ಎಡ್ಡೆ ಪುನ ಮಲ್ಪಡು ನಮ್ಮನ್ನು ಮಾತೆಲ್ಲ ಉದ್ಧಾರ ಮಾಡ್ತದೆ ನಮ್ಮನ್ನು ಕಾಪಾಡು ಅಂಚನೆ ಈ ಸಂಸ್ಥೆನ ಉತ್ತರ ಶ್ರೇಯಸ್ಸಿನ ಅಭಿವೃದ್ಧಿ ಮಾಡ್ತದೆ ಈ ಸಂಸ್ಥೆನ ಬೆಳಗಾದ ಕೊರಡು ಅಂಚನಿತ್ತ ಮಿಕ್ಕೆ ಪಲಯನಕ್ಲ ಪೂರ ಸೇರಿದೆ ಈ ನೀತಿ 25 ವರ್ಷಡಿ ಮಲ್ತಿನಂಜನ ಕಾರ್ಯಕ್ರಮ ಯಶಸ್ವಿ ಆಗ್ತದೆ ನನ್ನ ಮಿತ್ತು ಮಲ್ಪನ ಕಾರ್ಯಕ್ರಮ ಅಲ್ಲ ಅಕ್ಕಲೆ ಒಂಜಪ್ಪಿನ ಜೋಕುಲು ಪೂರೆಲ್ಲ ಸೇರಿದ ಮಲ್ಪನ ಕಾರ್ಯಕ್ರಮ ಯಶಸ್ವಿ ಆದ ಮೂಡ್ದು ಬರಡು ಅಂಚನೆ ಅಕ್ಕಲ ಬೆರಿಸಾಯದೆ ಆ ಅಪ್ಪೆ ಭಗವತಿನ ಆಶೀರ್ವಾದ ಸದಾ ಉಪ್ಪಡ ಪಡೆದು ಆರೈಸೊಂದು ರೆಡ್ ಪಾತ್ರ ಅವಕಾಶ ಮಲ್ತಿ ಕೊರ್ನಂಜನ ಆ ಮುದ್ದು ಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ ಮುಖಲಿಗೆ ವಂದನೆ ಮಲ್ತೊಂದು ರೆಡ್ ಪಾತ್ರ ಜೈ ಭಗವತಿ ಅಪ್ಪೆನನೆ ನುಡಿ ಬಂತಿಲಕ ಆಶೀರ್ವಾದ ಬದಕಾಂಡು ಪಲ್ಪಿನಂಜಿ ನೆಟ್ಟಿಡು ಕಾರ್ಯಕ್ರಮಗ ಪೊರ್ಪೊಲಿಗಿದ ನುಡಿಗು ಕೊರ್ನಂಚಿನ ಇರಿಗ್ಲಾ ಸಲ್ಮಿನ ಸಂದೈತ ಮಲ್ತೊಂದು ಕಾರ್ಯಕ್ರಮದ ಬರಿಸದ ಬಂತಲೆ ಒಂಜಿ ಬೇಡಿಕೆ ಕರಿನ ಐತಾರ ಭಗವತಿ ಕ್ಷೇತ್ರದ ನಡತಿನಂಚಿನ ಒಂಜಿ ಭಕ್ತಿಗೀತೆ ಸ್ಪರ್ಧೆಡು ಆಜನೆ ಬೊಕ್ಕ 7ನೇ ತರಗತಿದ ವಿಭಾಗದ ನಡತಿನಂಚಿನ ಸ್ಪರ್ಧಾ ಕಾರ್ಯಕ್ರಮಡು 2ನೇ ಇನಾಮ ಪಡಿನ ಶಾನ್ವಿ ನಿಖಲ ಎದುರುಡು ಒಂಜಿ ಭಕ್ತಿಗೀತೆನ ಸಮರ್ಪಣೆ ಮಲ್ಪಡು ಬಂದೊಲ್ಲದು ನಿಕ್ಲ ಪೂರೆರ್ನಲ ಒಪ್ಪಿಗಿಡು ಇತ್ತ ಶಾನ್ವಿ ನಿಕ್ಲ ಎದುರುಡು ಕೇಳಿ ಬಂದಿ ಮುರಳಿಯನಾದವ ಕೇಳಿ ಮಧುರನಾದನು ಮುರಳಿಯನುದನು ಮಧುರನಾದನು ಮುರಳಿ
ಬಂದಿ ಮುರಳಿಯ ನಾದವ ಕೇಳಿ ಪಂಚಬಾಣನ ಪಿತ ಮುರಳಿಯ ಮಧುರಸ ಪಂಚಬಾಣನ ಪಿತ ಮುರಳಿಯ ಮಧುರಸ ಪಂಚನೆ ಬಗೆ ರೋಮಾಂಚನವಾಗುವುದು ಪಂಚನೆ ಬಗೆ ರೋಮಾಂಚನವಾಗುವುದು ರಜನಿಕಾಂತನ ಗುಣದಲ್ಲಿ ಜನಿಸಿ ರಜನಿಕಾಂತನ ಕುಲದಲ್ಲಿ ಜನಿಸಿ ವ್ರತ ಜನಗಳೇ ಗದಿಗ ಪ್ರಸನ್ನನ ಮುರಳಿಯ ನಾದವ ಕೇಳಿ ಬನ್ನಿ ಮುರಳಿಯ ನಾದವ ಕೇಳಿ ಬನ್ನಿ ಮುರಳಿಯ ನಾದವ ಕೇಳಿ ಉಳದಿಂಜಿತಿ ಸೊನ್ಮೆ ಸಂದೈತ ಮತ್ತೊಂದು ಕಾರ್ಯಕ್ರಮ ಪೂರ್ಣ ಪುಲಿಕೆದ ನೋಡಕೋರು ನಂಚಿನ ಶ್ರೀತ ಪದ್ಮರಾಜ್ ಆರ್ ಕುದ್ರೋಳಿ ಕ್ಷೇತ್ರದ ಕೋಶಾಧಿಕಾರಿಯಾದ ದುಂಬರಿಯೊಂದರಲ್ಲಿ ಇವರಿಗೆ ಈ ಕಾರ್ಯಕ್ರಮದ ನೆಂಪುಗಾದ ಸದಾಕಾಲ ಇನ್ನ ಸಹಕಾರ ಉಪ್ಪಡು ಪಂಪಿನ ಹಿತಂದ್ರ ಶಿಡ್ ಮುತ್ತುಕೃಷ್ಣ ಸಾಂಸ್ಕೃತಿಕ ಟ್ರಸ್ಟ್ದ ಪ್ರಧಾನ ಕಾರ್ಯದರ್ಶಿ ಭವಿತ್ ಬಂಗೇರ ಒಕ್ಕ ಅಧ್ಯಕ್ಷರ ಪರವಾದ ಈ ಒಂದು ಕಿನ್ಯ ಕಾಣಿಕೆನ ಒಪ್ಪ್ಯಾದ ನನ್ನ ದುಂಬಗಲ ಆರ್ನ ಸಹಕಾರ ಅಂಚನೆ ಅರ್ನ ಹಿತ ನೋಡಿ ಸದಾಕಾಲ ಇಪ್ಪಡು ಪಂಪಿನ ಒಂಜಿ ಹಾರೈಕೆನ ಮಲ್ತೊಂದು ನನ್ನ ದುಂಬುಗೆ ಕಾಲ ಭಗವತಿ ಅಪ್ಪನ ಆಶೀರ್ವಾದ ಸೋಮನಾಥನ ಆಶೀರ್ವಾದ ಮುದ್ದು ಕೃಷ್ಣನ ಆಶೀರ್ವಾದಡು ಇನ್ನ ಚಿಂತನೆ ಆಶಯ ಕನಸಲು ಈಡೇರಡು ಪಂಪನ ಒಂಜಿ ಹಿತದೃಷ್ಟಿಡು ಈ ನೆಂಪುದ ಕಾಣಿಕೆ ಇರೆಗೂ ಒಪ್ಪ್ಯ ಬಂದುಲೆ ಸೇರ್ದಿಂಚಿ ಸಂಖ್ಯೆ ಒಂತಾಂಡಲ ಜೋರಾಯಿನ ಕೈತಾಟಿ ಪರಡು ಮೋಕೆದೀದು ನಮ್ಮ ಊರಿಗೂ ಬೈದರು ಅರ್ನ ಸದಾಕಾಲ ಸಹಕಾರ ನಂಗೆ ಒಪ್ಪಡಂದಕ್ಕೇನೊಂದು ಇನ್ನಿತ ಕಾರ್ಯಕ್ರಮ ಭಗವತಿ ಕ್ಷೇತ್ರದ ಕಾರಣವೇರು ಬಾಲು ಕಾರಣವೇರಿಗ್ಲ ಯಾನ ಉಡಲದಿಂಚಿದಿ ನೆಂಪುದ ಕಾಣಿಕೆ ದೊಟ್ಟಿಗೆ ಸೊಲ್ಮೆನ ಸಂತೈತ ಮತ್ತೊಂದಲೇ ನಮ್ಮ ಅಧ್ಯಕ್ಷರು ಅನ್ನ ಕೈಯಾರೆ ಈ ಒಂದು ನೆಂಪುದ ಕಾಣಿಕೆಯನ್ನು ಒಪ್ಪ್ಯಾದ ಭಗವತಿ ಕ್ಷೇತ್ರದ ಆಚಾರ ಪಟ್ಟವೇರು ಬಾಲು ಕಾರಣವೇರು ತೀರ್ಪುಗಾರರಿಂದ ನನ್ನ ದುಂಬದ ಕಾರ್ಯಕ್ರಮ ಕೊಲ್ಲಿಗೆ ಮಾತ ಸಹಕಾರ ಕೊರಂದು ಎಂಕ್ಲ ಕಾರ್ಯಕ್ರಮ ಪೊರ್ಲು ಮತ್ತದಕ್ಕೆ ಏನೊಂದು ಪಿನ್ನೆರಡ ನನ್ನ ದುಂಬದ ಕಾರ್ಯಕ್ರಮ ಎಂಕ್ಲೆಗೆ ಗುರುತು ಕೊರಡು ಬಂದಿಕ್ಕೆ ಏನೊಂದಿಲ್ಲ.